ಒಂಜಿ ಬೇಲೆಗ್ಲ ಜನ ಬರ್ಪುಜೇರು ಏರೆನ್ ನನ್ನಲ್ಲಿ ಇಪ್ಪುಡು ಅವನು ಏತು ಬೇಲೆ ಉಂಡು ಅಡಿಪೊಡು ಒಚ್ಚುಡು ಬಾಜಂದೆಕ್ಕುಡು ಕುಂಟಾಡ್ದೊಡು ಕಜಿಪ್ ಮನ್ಪುಡು. ಓ ಮೈ ಗಾಡ್ ಒಂಜಿ ಏನಾಣ ಒಂಜಿ ಬೇಲೆಗೆ ಒಂಜಿ ಜನ ಇತ್ತು ನಾಣ ಮನ್ಪೋಲಿ ಇತೆಂಗ ಬೇರೆ ಬೇರೆ ಒಂದೊಂದು ಈಸಲ ಯಾ ಮನ್ಪೊಡತ್ತ. ಯಾನ ಫ್ರೆಂಡಿಗೆ ಒಂಜಿ ಕಾಲ್ ಮಂತೆ ಕೇಳಿ. ಹಲೋ ಹಲೋ ರೇಖಾ ಎಂಚುಲ್ಲ ಯಾನು ಹುಷಾರುಲ್ಲ ಆರಾಮನ ಮುಲ್ಪ ಬೇಲೆಗ ವಿನಿ ಜನ ಏರಾಣ್ ಉಲ್ಲೆರಾ ನಿಖಿಲ್ನಲ್ಪ ಇಲ್ಲ ಇಜ್ಜೇರಾ ಎಂಕ್ ಏರ್ ಲಾಪುಲು ಎಂಕ್ ಬಚ್ಚುಡು ಬೇಲೆಗೆ ಪೋದು ಬರುಡು ಬಾಜಂದೆಕ್ಕುಡು ಕುಂಟಾಡ್ದುಡು ತುಳೆ ಅನೇಕ ಸಪುರಾತೆ ಬೇಲೆಗೊಂದು ಏರಾಳ್ ಜನ ಇತ್ತು ನಾಣ ಮಲ್ಲೆ ಜಾಡು ಉಲ್ಲೆರಾ ಕುದರ್ದಾರ್ನ ಶೀಲಾನ ಓಕೆ ಅರೆ ಬೇಗ ಆಯ್ನಾತ್ ಬೇಗ ಕಡಪುರು ಪಾಕ ಕುಂಟಾಡ್ದರೆ ಉಂಡು. ಓಕೆ ಸರ್ ಥ್ಯಾಂಕ್ ಯು. ಯಾನ ನಿಕ್ಲೆನ ಮೋಕೆದ ಬೆಲೆದಲ್ಲ ದುಬೈಡ್ದು ಊರುಗು ಬೈದಿನಿ ಅಡಿಪುನ ಒಚ್ಚನ ಬಾಜಂದೆಕ್ಕನ ಕುಂಟಾಡ್ತನ ಮಾತ ಬೇಲೆ ಮನ್ಫ ಅಂಡ ಮಾತ ಬೇಲೆ ಮಾತಾಡ್ದುಲ ಸೂಪರ್ ಫಾಸ್ಟ್ ಮನ್ಫ 100% ಎಂಟರ್ಟೈನ್ಮೆಂಟ್ ನಿಕ್ಲೆಗು ಯಾನು ಕೊಡ್ಪೆ ಎನ್ನ ಪುದರ ಶೀಲಾ ಕಿ ಜವಾನಿ ಯಾನು ಎಡ್ಡೆ ಮಲೆ ಮನ್ಪ ನಿಕ್ಲೆಗು ಎಂಟರ್ಟೈನ್ಮೆಂಟ್ ಕೊರ್ಪ ಎಡ್ಡೆ ವಿಡಿಯೋ ಕೊರಡು ಆಂಡ ಫಾಲೋ ಮನ್ಪುಲೇ ಯಾನು ಸರಿತ ಅಡ್ರೆಸ್ಗೆ ವಾಕ್ ಮಾಡ್ತಿದೆ. ಹಲೋ ಹಲೋ ಉಲ್ಲೇರೇರಲ್ಲ ಏರು ಏನೇನು ಗೊತ್ತಾಯ್ತು. ಓ ಈರೇನಾ ಬಲೆ ಬಲೆ ಮಸ್ತ್ ಬೇಲೆಲ್ಲ ಇತ್ತಂಡು ಎಡ್ಡ ನೀರಿ ನೀ ಬತ್ತಿನ ಫೈನಲಿ ರೇಖಾ ಎಡ್ಡ ಬೇಲೆ ಬಂದಿದೆ. ಥ್ಯಾಂಕ್ ಯು ರೇಖಾ. ನೋತ್ ವಾಕ್ ಮಾಡ್ತಾರಂಡೆ ಎಲಿಪುಡ್ತೀರು ಇಂಕು ಸರಿ ತುಳು ಬರ್ಪುಜಿ ಅಂಚ ಹಾ ಮಲ್ಲೇಜಿ ಸರಿ ಸರಿ ಬೇಲೆ ಒಂದು ಶೋಕು ಕ್ಲೀನ್ ಮಂತ್ ನಾಡ ಆತ ಇದು ನನ್ನ ಬೇಲೆ ಮಂತೊಂದು ಪ್ರಿಯಾನಿರಿ ಕಾಫಿ ಮಂತ್ಕಂತ. ಓ ಎಸ್ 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 ಬೇಲೆ ಅತಿ ಎಟ್ಲ ಮಲ್ತೆ ಮಾತಲ ಮಲ್ತು ನೀವು ಅರ್ಧರ ಮತ್ತು ಸಂಕಡ ಇನ್ನು ಕುಂಟಾಡ್ದು ದಾಂಡು ಬಾಜೊಂದಿಟ್ಟು ದಾಂಡು ನನ್ನ ಹಿಂಗೆ ಕಾಪೆರ ಹಾಕಿದ್ದಪ್ಪ ಯಾನನ್ನ ಕೋಪೆ ನನ್ನ ಬೇಲೆ ಮಾತಾಡು ಶೀಲಕ್ಕ ಚಾ ಅಕ್ಕ ಹಿಂಗೊಂದು ಅರ್ಧದಿಂದ ಸಂಬಳ ಬೋಡಿಸ್ತಾನೆ ಗೊತ್ತರೆ ಇನ್ನೇ ಬರ್ತೀನಿ ಇನ್ನೇ ಸಂಬಳ ಬೋಡಿರೀಗ ಬರ್ಪೆನ ತಿಂಗೋಲಿ ಹಂಗೆ ಬರ್ಪೆ ಆವತ್ತೆ. ಹಲೋ ಬೇಲೆ ಬೇಲೆ ಬೇಲೆಗೆ ಯಾನು ಇಚ್ಚಿ ಪತ್ತದಾತುಂಡು ಒಂದು ತಿಂಗಳ ಸಂಬಳ ಕೊರ್ಪೆನ ನಿಜಪ್ಪ ಎನ್ನ ಹಾಕೊಳ್ಳೇರು ಆ ರೀತಿ ಕೊರ್ಪೆ ಪಂಡೇರು ಅವು ಬರ್ಚಿ ಅನ್ ಬರ್ಪುಜಿ ಮೇರೆಡ್ಡೆ ಉಳ್ಳೇರು ಅವು ಇತ್ತ ಮೆರಣಿತ್ತ ಮೇರಿ ತರ್ಪಕ್ಕೆ ಸಂಬಳ ಕೊಡ್ಚಿ ನಮ್ಮೊಕ మీరు ಅವು ಬೇಲೆಗೆ ಪೋಂಡ ఒక ఇక్క జనాలు ఇంక పోడు ఈత ಬೇಗಡೆ ఇంక జనాల తిక్కుచేరు ಇರಿಗೆ ಪಡ್ಬೋದು ಪಂಡರತೆ ಇರಿಗೆ ನಾನು ಒಂಜಿ ತಿಂಗಳು ಅರ್ಧ ತಿಂಗಳ ಸಂಬಳ ಕೊರ್ಪೆ ಆವತ್ತೆ ಇತ್ತೆ ಕೊರಡೆ ಬೊಕ್ಕ ಕೊರಡೆ ಇತ್ತೇನೆ ಕೊರ್ಲಿ ಇತ್ತೆ ಕೊರ್ಪೆ.